ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚಲ್ಲರಿ ಸೌಖ್ಯಲ್ಲರತೆ ಇನ್ನಿತ ಸ್ಪೆಷಲ್ ರೆಸಿಪಿದು ಅದು ಗೊತ್ತು. ನೀನು ಯಾನೊಂದು ರೆಸಿಪಿ ಮಲ್ತೊಂದಲ್ಲ ಒಂದು ಆಲ್ರೆಡಿ ಯಾನು ಒಂಜಿ ಲಾಗ್ಡಿ ಯಾನು ಮಲ್ತದೆ ಆ್ಯಂಡ್ ರೆಸಿಪಿ ಪಾರ್ದಿಜ್ಜಿ ಇನ್ನು ರೆಸಿಪಿ ಮಲ್ತೊಂದುಲ್ಲೆ ಚೆನ್ನ ಸೋಯಾ ಸುಕ್ಕ ಭಾರಿ ಶೋಕು ಟೇಸ್ಟ್ ಬರ್ಪುಂಡವೆ. ಕೋರಿ ಸುಕ್ಕ ಸಾಯ್ತುಂಡು ಸೇಮ್ ಕೋರಿ ಸುಕ್ಕದೇನು ಈ ಮೇಟು ಕೋರಿ ಸುಕ್ಕದಿಲ್ಲ, ಈ ಮೇಟು ಚೆನ್ನ ಸೋಯಾ ಚೆನ್ನ ಸುಕ್ಕದಿಲ್ಲ. ಇದು ರಡ್ಡೆಲ್ಲ ಟೇಸ್ಟ್ ಮಲ್ಪುಲೆ ಭಾರಿ ಟೇಸ್ಟ್ ಒಂಜೇಳೆ ಬರ್ಪುಂಡು. ಆಂಡ ನಮ್ಮ ನೆಕ್ ಮಸಾಲೆ ಸೇಮ್ ಕೋರಿದನೆ ಮಸಾಲ ತೆಪ್ಪೋಡು. ಓಕೆ ಬಲೆ ಸ್ಟಾರ್ಟ್ ಮಲ್ಪುಗ ಪೊಯ್ ದಾದೆ ತೂಪರ್ ಬಲೆ ಪೊಯ್ ನೀವು ಲೇರಂಡೆಲ್ಲನ ವೀಡಿಯೋಸು ಹೊಸತು ತಗೊಂದುಲ್ಲರೆ ಫಸ್ಟ್ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ ಓಕೆ ಒಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಒಲ್ಲ ಸ್ಕಿಪ್ ಮಲ್ಪಡೆ ಲಾಸ್ಟ್ ಮುಟ್ಟ ತುಳ್ಳಿ ನಿಕಲೆ ಖುಷಿ ಅಂಡ್ ಒಂಜಿ ಲೈಕ್ ಕೊರ್ಲೇ ಬೊಕೊಂಜಿ ನಿಕಲ್ನ ಫ್ರೆಂಡ್ಸ್ ನಕ್ಲೆ ಪೂರ ಈ ವೀಡಿಯೋಸನ್ನು ಶೇರ್ ಮಲ್ಪುಲೆ. ಓಕೆ ಬಲೆ ನಾ ಮತ್ತೆ ಸ್ಟಾರ್ಟ್ ಮಲ್ಪುಗ. ಓಕೆ ಬಲೆ ಪೊಯ್ ಏರೆಗ್ ಬುರ ಸೋಯಾ ಗೊತ್ತುಂಡು. ಸೋಯಾ ಒಂದು ಕೋರಿಲ ಕೋರಿದ ಕಜಿಪುಲ ಅವನ್ನೆಲ್ಲ ಮಲ್ತದ್ದು ಒಟ್ಟಿಗೆ ದಿನ್ನದು ಒಂದೇ ಗೊತ್ತಾಗ್ಜಿ ಆ ನಮೂನೆ ಮಲ್ಪೊಲಿ. ಎಂಚ ಪನ್ನಂಡ ಕೋರಿದ ಮಸಾಲೆ ಎಂಚ ಜಪ್ಪುವನ ಅಂಚನೆ ನೆಕ್ಲ ಮಸಾಲೆ ಜಪ್ಪೋಡು ಕೋರಿಗೆ ಜಪ್ಪುನ ಮಸಾಲೆನೇ. ಓಕೆ ನಾನು ಆಲ್ರೆಡಿ ಒಂತ ನೀರು ಪಾರ್ದಿತ್ತೆ ಒಂದು ಒಂತ ಬೊದಲಿನೆಟ್ಟ ಜಾಸ್ತಿ ಬೊದಲರ ಬಲ್ಲಿ ಪಂಡ ರಡ್ಡು ಕಟ್ಟು ಹಾಕೊಂಡು ಅಂಚ ಕೆಲವು ರಡ್ಡು ಟೈಪ್ ಬರ್ಪುಂಡು. ಒಂತ ಮೆದೂತೆಲ್ಲ ಬರ್ಪುಂಡು, ಒಂತ ಗಟ್ಟಿದೆಲ್ಲ ಬರ್ಪುಂಡು, ಒಂದೊಂದು ಗಟ್ಟಿಂಡುದೆ ಇಂಚ ಒಂದೆಕ್ ಉಪ್ಪು ಪಾರ್ದು ಯಾನು ನೀರಿಡು ದೀತೇವೆ. ಒಂದು ಗೊತ್ತುಂಡತೆ ಬ್ರೌನ್ ಕಡ್ಲೆ ಕಪ್ಪು ಕಡ್ಲೆ ಮನ್ಪೇರು ಒಂದೇನು ಯಾನು ಒಂಜಿ 7 ಸೀಟಿ ಬರ್ಪದು ದೀತೆ ಇತ್ತದಾದ ಗೊತ್ತುಂಡೆ. ಈ ಸೋಯನ್ ನೆಕ್ಕೆ ಪಾರ್ದು ನಮ್ಮ ಒಂದೇನು ಯಾನು ಲುಂಬುದು ಕಂತೇನು ನೇನು ಇಂಚ ಪುಂಟಿದು ನೆಕ್ಕೆ ಪಾರ್ದು ಬೇಯ್ಪೋಡು. ಇಂಚ ಪುಂಟಿದು ನೆಕ್ಕೆ ಪಾರ್ದು ಬೇಯ್ಪಾಗ ನೆಕ್ ಆಲ್ರೆಡಿ ಏನು ಉಪ್ಪು ಪಾಡ್ದೆ ಕಡ್ಲೆಗೆ ಬೇಯರ್ದಿನಾಗ ಬೊಕ್ಕ ಬೋರ್ತುಂಡ ಬೊಕ್ಕ ತೂದು ಬೊಕ್ಕ ಪಾಡೋಲಿ ಜಸ್ಟ್ ಮಲ್ಪೊಲಿ ಅರೆಪ್ಪುಗು ಇತ್ತೆ ಆಲ್ರೆಡಿ ಪಾಡ್ದೇನು ಬೊಕ್ಕ ನೆಕ್ಲ ಉಪ್ಪು ಪಾಡ್ದೆ ಬದುಲರ ದೀತೀನಿ ದ್ಯಾಪಂಡೆ ದಿನ ಚಪ್ಪ ಎಪ್ಪುಂಡು ಉಲೈ ಐಕೋಸ್ಕರ ಉಪ್ಪು ಪಾಡ್ದು ದಿನ ಡೆಡ್ಡೆ ಒಯ್ತುಂಡು ಡೆಡ್ಡೆ ಎಪ್ಪುಂಡು. ಓಕೆ ನೀನು ಬೇಯರ್ದಿಕ ಕೂಡ ಆ್ಯಂಡ್ ರೆಡ್ ಕಲ್ಲು ಉಪ್ಪು ಪಾಡೊಂದುಲ್ಲ ಆ್ಯಂಡ್ ಮೂಲು ಕಲ್ಲು ಉಪ್ಪು ಯೂಸ್ ಮಲ್ತೊಂದುಲ್ಲ ಪೊಡಿ ಉಪ್ಪತ್ತು ಆಯ್ನಾತು ನಿಗಲು ಕಲ್ಲುಪ್ಪೇ ಯೂಸ್ ಮಲ್ಪುಲೆ ದ್ಯಾಪಂಡ ಪೊಡಿ ಉಪ್ಪು ಅಂತ ಕೆಮಿಕಲ್ ಮಿಕ್ಸ್ ಆಪುಂಡು. ಕಲ್ಲುಪ್ಪುಗು ಕೆಮಿಕಲ್ ಮಿಕ್ಸ್ ಆಪುಜಿ ಒಂಚೂರು ಕಲ್ಲರ್ ಡಲ್ ಅದು ಉಪ್ಪುಂಡು ಆಂಡ ಹೆಲ್ತಿ ಅದು ಉಪ್ಪುಂಡು. ಓಕೆ ಹಂಗೆ ಕಡಲೆ ಬೇಯರೆ ದೀತಿನ ಕುಕ್ಕರ್ಡೆ ಯಾನ ಸೋಯನ್ಲ ಬೇಯರೆ ದೀತೆ ಕಡಲೆ ಆಲ್ರೆಡಿ 7 ಸಿಟಿ ಬೈದುಂಡು ಬೊಕ್ಕ ಸೋಯ ಪಾಡ್ದು ಒಂಜಿ ಸಿಟಿ ಬತ್ತಂಡ ಯಾವು. ಓಕೆ ಮೂಲಿಯಾನ ಒಂಜಿ 7 ಬ್ಯಾಡ್ಗೆ ಮೆಣಸು ಪಾಡ್ದೆ ಚೂರು ತಾರದೆಣ್ಣೆ ಪಾಡೊಂದುಲ್ಲ ಏನು ಈ 1/4 ಟೇಬಲ್ ಸ್ಪೂನ್ ಮೆತ್ತೆ 1/4 ಟೇಬಲ್ ಸ್ಪೂನ್ ಸಾಸಿವೆ 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ 1/2 ಟೇಬಲ್ ಸ್ಪೂನ್ ಜೀರಿಗೆ 1 ಟೇಬಲ್ ಸ್ಪೂನ್ ಉದ್ದಿನ ಬೇಳೆ ಒಂಜಿ 4-5 ಲವಂಗ ಪಾಡೊಂದುಲ್ಲ ಚಕ್ಕೆಲ್ಲ ಪಾಡ್ಲೆ ಬೇವರ ಸೊಪ್ಪು ಒಂದು ಆಂಡ್ ಬಂದು ಮಲ್ಪುಗ ನೆಕ್ಕಿತ್ತೆ ಮಂಜಲ್ ಪೊಡಿ ಪಾಡ್ಗ ಟರ್ಮರಿಕ್ ಪೌಡರ್ ಮಂಜಲ್ ಪೊಡಿ ಒಂಜಿ ಚೂರು ಪುಲಿ ಅವೇ ಬೊಕ್ಕ ಒಂಜಿ ಟೊಮೆಟೊ ಪಾಡ್ಗ ಜಾಸ್ತಿ ಪುಲಿ ಪಾಡ್ನ ಒಡ್ಚಿ ಚೂರು coconut ತಾರಾಯಿ ಚೋಕುಡು ಫ್ರೈ ಆಗ್ಬಿಡವೆ
ಗರಿ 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 ಅದು ಶೋಕು ಫ್ರೈ ಆವಡು ಮಂಜಲ್ ಪೊಡಿ ದುಂಬೆ ಪಾಡೋಚಿ ದೇಪಂಡ ಕಪ್ಪ ಹಾಕೊಂಡು ಮಂಜಲ್ ಪೊಡಿ ಬೊಕ್ಕ ಪಾಡ್ಗ ತಾರಾಯಿನ ಫ್ರೈ ಮಲ್ಪೊಡು ಶೋಕುಡು ಇತ್ತೆ ಮಂಜಲ್ ಪೊಡಿ ಪಾಡ್ಗ ನೆಕ್ ಚೂರು ಜಾಸ್ತಿ ಬರ್ಚಿ ನಮ್ಮ ಮಸಾಲೆ ಒಂದು ಮಲ್ಪು ನಾ ಪಾಡ್ದತ್ತೆ ಅಂಚ ಲೈಟ್ ಇತ್ತೆ ಒಂದು ಫ್ರೈ ಆತುಂಡು ಒಂಜಿ 2 ನಿಮಿಷ ಇಂಚ ಮಲ್ತುಂಡ ಯಾವು ಮಂಜಲ್ ಪಾಡ್ದು ಬೊಕ್ಕ ಒಂದು ಆಫ್ ಮಲ್ತದು ಚೌಲಿ ಆಯಿ ಬೊಕ್ಕ ಒಂದು ಅರೆಪು ದೊಟ್ಟು ಮಿಕ್ಸ್ ಮಲ್ತುಂಡು ನಾಂಡು ಮಿಕ್ಸ್ ಪನ್ನುಂಡ ಒಂಜಿ ಸುತ್ತು ಗ್ರೈಂಡರ್ ಡಾಂಡ ಒಂಜಿ ಸುತ್ತು ಮಿಕ್ಸಿ ಡಾಂಡಲ ಒಂಜಿ ಸುತ್ತು ಸೋಯ ಎಲ್ಲ ಕಡಲೆ ಎಲ್ಲ ಬಾರಿ ಶೋಕು ಬೇಯ್ತದುಂಡು ಇತ್ತೆ ಎಣ್ಣೆ ಕೊಂಚೂರು ಟೊಮೆಟೊ ಎಲ್ಲ ಈರುಳ್ಳಿ ಎಲ್ಲ ಪಾಡೊಂದುಲ್ಲೆ ಒಂದು ಸೆಕೆಟ್ಟೆ ಒಂದು ಹಾಕೊಂಡು ಜಾಸ್ತಿ ಬೇಯ್ಪುನ ಮುಡ್ಚಿದೆ ಪಂಡ ಅರೆಪ್ಪು ಪಾಡಿ ಬೊಕ್ಕ ಒಂಚೂರು ಬೇಯ್ಪವತ್ತೆ ನಮ್ಮ ಅಂಚ ಒಂದು ಬೆಚ್ಚಗೆ ಏನು ಬಿಸಲೇ ಪಾಡಿ ಬೊಕ್ಕ ಒಂದೇನು ಪಾಡ್ನಿ ಓಕೆ ಮಸಾಲೆ ಒಂತೆ ಸುತ್ತು ಬರ್ಪದೆ ಇತನ ನನಗೆ ತಾರಾಯಿ ಮಿಕ್ಸ್ ಮಲ್ಪುಗ ಪೊತ್ತು ದಿನ ತಾರಾಯಿ ಯಾವು ಓಕೆ ಮಸಾಲೆ ಮಿಕ್ಸ್ ಮಲ್ಪು ಗಣಕ್ ಜಾಸ್ತಿ ಸಣ್ಣ ಮಲ್ಪೊಚ್ಚಾವೆ ಸುಕ್ಕ ಒಡಂಡ ಒಂದು ನೀರ್ದ ಪಸೆ ಪೂರ ಆಜೋಡು ಒಂಜಿ ಎಲ್ಲಿಯ ತುಂಡು ಬೆಲ್ಲದ ತುಂಡು ಪಾಡುವೆ ಒಂದು ಚೀಪೆ ಏರಗೋಸ್ಕರ ಪಾಡ್ನತ್ತು ಒಂದು ಟೇಸ್ಟ್ ಬರಿಯರಿಗೋಸ್ಕರ ಒಂದು ಪಾಡುಂಡ ಮಾತ್ರ ನಿಕ್ಲೆಗ್ ಒಂಜಿ ಸೋಯಾ ಆಡ್ ಕಡ್ಲೆ ಆಡ್ ಅವು ಒಂಚೂರು ಟೇಸ್ಟ್ ಬರ್ಪುಂಡು ಓಕೆ ಒಂದು ಸಮ ಕೊದ್ದೆಡು ಅರೆಪು ದೊಟ್ಟುಗು ಈ ಸೋಯ್ ಉಂಡತೆ ಸರಿ ಬೇಯೋಡು ಕುಡ ದೇಪಂಡವು ಅರೆಪುದ ಅಂಶನು ಒಯ್ತೊನ್ನುಡು ಅಪಗಂಡಿಕಲೆಗ್ರೆ ಟೇಸ್ಟ್ ಬರ್ಪುಂಡು ಓಕೆ ಇತ್ತೆ ನಿಕುಲು ಉಪ್ಪು ಪೂರ ಸರಿ ಉಂಡ ಇಜ್ಜಿ ಅಂದರೆ ಟಚ್ ಮಲ್ಪೋಡು ಉಪ್ಪು ಪುಳಿ ಒಂದು ಪೂರ ಸರಿ ಉಂಡ ನೀರಾಜೊಂದು ಬತ್ತುಂಡು ಇಂತ ಸಿಮ್ಮುಡು ದೀಕ ಸೋಯಾ ಚೆನ್ನ ಸುಕ್ಕ ರೆಡಿ.